ಮರ ಮರ ನೀಲಾಗ್ಯೊಂದು ಕಾಯಿ ಪರ್ದು ತಿಂದೊಂದು, ಮರ ಮರ ನೀಲಾಗ್ಯೊಂದು ಕಾಯಿ ಪರ್ದು ತಿಂದೊಂದು, ಪುರ ನಿಲ್ಕೆ ತಿರ್ಗೊಂದು ಪರತೊಂದು ನಲಿತೊಂದು, ಪುರ ನಿಲ್ಕೆ ತಿರುದೊಂದು ಬರತೊಂದು ನಲಿತೊಂದು, ಕಣ್ಣು ತುಯ್ನ ಅಂಗು ಮಾತ ಬಣ್ಣ ತೂದು ಪತ್ತೊಂದು, ಕಣ್ಣು ತುಯ್ನ ಬಂಗು ಮಾತ ಬಣ್ಣ ತೂದು ಕತ್ತೊಂದು, ಕಿನ್ನೆ ಕಿನ್ನ ನಿಲಿನ ತನ್ನ ಬನ್ ಕಟ್ಟೊಂದು, ಕಿನ್ನೆ ಕಿನ್ನೆ ಕಿನ್ನಿಲಿನ ಕಣ್ಣ ಬಂಜಿಗೆ ಕಟ್ಟೊಂದು, ಮರ ಮರ ನೇಲಾಗೆಂದು ಕಾಯಿ ಪಂದು ತಿಂದೊಂದು, ಪುರ ನಿಲ್ಕೆ ತಿರ್ಗೊಂದು ಪರತೊಂದು ನಲಿತೊಂದು, ಏ ಮರ ಮರ ನೀಲಾಗ್ಯೊಂದು ಕಾಯಿ ಪರ್ದು ತಿಂದೊಂದು, ಪುರ ನಿಲ್ಕೆ ತಿರ್ಗೊಂದು ಪರತೊಂದು ನಲಿತೊಂದು. ಮಂಗೆ ಮಂಗೆ. ಬಕೈ ಅಂಚಿನ. ಸರಿ ಬಾತೇರಿ ಸಣ್ಣ ಕಡನ ನಿಕ್ ಸರಿ ಬಾತೇರಿ. ಇಲ್ಲ ಮಂಗೆನೆ. ಯಪ್ಪ ಬಚ್ಚಿನಿ. ಬಚ್ಚಿನಿ. ಓ ಮಂಗೆ ಹತ್ತದ್ದು ಇದು ಮಂಗೇನೆ ಬೇತೆ. ಅಂದ. ಯಬ್ಬೋ, ಎನ್ನೊಟ್ಟು ಗಿತ್ತಿನ ಮಂಗೆ ನೋಡಿಯೋ. ಪೋಯ ಮಾತ. ಮಾತಾ ಬಾಯನ ಬಕ ಇದ್ದಾನೆ ಬಾಕಿ ಆಯ್ನಿ. ಏನು ಪುಂಜಾಲ್ ಕಟ್ಟೆ, ಪುಂಜಾಲ್ ಕಟ್ಟೆ. ಪೂಂಜಾಲ್ ಕಟ್ಟಿದ ಮಂಗೇನೆ ಎಂಕ್ ಏರಿಂದು ಗೊತ್ತಿಜ್ಜಿ, ಯಾನೇಂದು ಗೊತ್ತಿಲ್ಲ ಈಗ. ಏರಿ. ಎನ್ನ ದಾನೇಯ ತೂಪಾಯಿ ಪುದರೆಂಚ ನಿನ್ನ ಆ ಆ ಓ ದಾನೆಯ ತೂಪೈ ಪುದರೆಂಚ ನಿನ್ನ ಮೋನೆದ ಕಳೆಯೆಟ್ಟೆ ಊರೋಳು ನಿನ್ನ ಆ ಬೋನ ಕೊರಿಯೇರೆ ನಿಚ್ಚೊಲ ನಿಕ್ಕ ಅಬೋನ ಕೊರಿಯೇರೆ ನಿಚ್ಚೊಲ ನಿಕ್ಕ ತಾನೊನು ಬುಡುದಿಲ್ಜ ತಿರುಗುವದಾಯ್ಗೋ ಅದಾನೆಯ ತೂಪಯಿ ಪುದರೆಂಚ ನಿನ್ನ ಆ ಆ. ಓ ಮಂಗ ಜಾ ಮುಟ್ ಮುಟ್ ಯಾನ್ ಎಂಕಲ್ನಟ್ಟು ಗೇಲೆಲ್ಮ ಮಂಗೇರಿತ್ತ ಪೂರ ಐಟನೇಟ ಅಂಚಿಂಚು ಬೈತ. ಯಾನ್ ಪಾಲ್ ಬತ್ತುಂಡ ಈ ಎದ್ದು ತಿಕ್ಕುವ. ಈ ದಾನೆ ನಾನು ತೂಪುಂದಾನೆ. ರೂಪನೆ ಹೊಸ ಮುಸುಂಟು ನಿನ್ನ ಅವು ತೋಯ್ನಿ. ಎನ್ನ ಮುಸುಂಟ. ಏರ್ಮೆ ಮಂಗೆ. ಏ ಮಂಗ ಈ ಏರ್ನಾನೆ ಸುರುಕು. ಯಾನ್ ಮುಲ್ಪತ್ತು. ನಿನ್ನ ಮೋನೆ ಪೂರ ತೂನಾಗ ಒಂಜಿ ನಮ್ಮನೆ ಚಿತ್ರ ತೋಜುಂಡು. ವಿಚಿತ್ರದಲದ್ದಿ. ಒಂಜಿ ಪುರ್ಕಾಸು ಉಂಡು ಮಾತ್ರ. ಈ ಏರು ನಿನ್ನ ಪುದರೆಂಚ ಒಳ್ಬಾರ್ದಾತೀನಿ ದಾಯತ್ತೀನಿ. ಲೆಪ್ಪುವೆರು ನೀಲೆಲ್ದು ಯಾನ್ ಉಪ್ಪುನು ಪೆರಿಮಲೆಗೆ ಆ ಆ ಆ. ಲೆಪ್ಪುವೆರು ನೀಲೆಂದು ಎನಲ್ ಲೆಪ್ಪುವೆರು ನೀಲೆಂದು ಯಾನ್ ಉಪ್ಪುನಕೆ ಮಲೆ ಬಲ್ದು ಕಪ್ಪುದ ವರ್ಣೊಡು ಉಪ್ಪುದ ಮಿನ್ಕುನ ಕಪ್ಪುದ ವರ್ಣಡು ಉಪ್ಪುಡೆ ಮಿನ್ಕುನ ತಪ್ಪುದ ಎಲ್ಲೆಡು ಪರಿಗೆಡು ಈ ಲೆಪ್ಪುವೆರು ನೀಲೆಂದು ಯಾನ್ ಉಪ್ಪುನು ಮಲೆ ಬಲ್ದು ಆ, ಆ. ಬಾರಿ ಒಂಜಿ ಪರಂಪರೆದ ಮಂಗೆ ಮಾತ್ರ. ಗರಿಟುಕುಲು. ಕುಡ ನಿನ್ನ ಇಂಚ ಅಬ್ಬಾ. ತಿತಿತೈ. ಆ? ತಿತಿತೈ. ಮಂಗ. ಮಂಗಗ ಟಿಟಿಟೈ ಅತ, ಅವಳ ಮಂಗಗ ಟಿಟಿಟೈ. ಏರಿ ಏರಿ. ಏನ ಎನ್ನ ಪುದಾರ್ ನೀಲೆ. ಏನು ಎನ್ನ? ಎನ್ನ ಪುದಾರ್ ನೀಲೆ ನೀಲೆ. ಈ ಉಲ್ಪದ ಹರಿಹರದಂಚಿದೇನ? ಅತ್ತತ್ತು. ಏನು ಏನು ಅಂಡ? ನೀಲೆ ನೀಲೆ ಪುದಾರ್, ಎನ್ನ ಪುದಾರ್. ಹಾ ಹಾ. ಪುಂಜಾಲ್ ಕಟ್ಟೆ. ನೀಲೆಂದು ಪುದಾರು ಪೂಂಜಾಲ್ ಕಟ್ಟೆಂಜಿನ? ಪುಂಜಾಲ್ ಕಟ್ಟೆದೈಟೆ ದುಂಬು ಮಲೆಟ್ಟು ಪುನು ನಮ್ಮ. ಈ ಮಲೆ ಈ ಏರೇನು ಮಂಗೆ ಅಲ್ಪುಣೆ ಮಲೆಟ್ಟು ಪೂಂಜಾಲ್ ಕಟ್ಟೆ ಮಲೆ ಇಪ್ಪುನ ಕೇರಳದಂಚಿಗೆ. ಶಬರಿ ಮಲೆ ಅತ್ತು ಓ ಮಂಗ, ಮಲೆ ಮಲೆ ಗುಡ್ಡೇಡು. ಕಾಡು ಕಾಡು. ಹಾ, ಎನ್ನ ಕುಟುಂಬದಾಕಲು ಮಾತ ಕಾರಿಂಜದೈಟೆ ಹೆಚ್ಚೊಲ್ಲೇರು. ಕುಟ ನಿಕ್ಕು ಕುಟುಂಬವೇತೆ? ನಂದು ಕುಟುಂಬದಾಕಲು. ಕುಟುಂಬದಾಕಲು. ಕಾರಿಂಜದೈಟೆ ಮಾತ ದಿಂಜೊಲ್ಲೇರು. ನಿನ್ನ ಕುಟುಂಬ ಇಲ್ಲಿ ಪೂರ ಅಲ್ಪ. ನಂದು ಕುಟುಂಬ ಐಟೇನೆ ಎಂಕ್ಲ ಮಾತ ಎನ್ನಂಜಿ ಸಿದ್ದಪ್ಪನ ಮಗಳೇ ನಾಗುಂಬೆ ಕೊರ್ತು. ಆಗುಂಬೇಟೆ ಈ ಮೇಟ ಪೊಣ್ಣಾಗ ತಿಕ್ಕುನ ಆಗುಂಬೇಟ. ಮಮ್ಮಿಟಿ. ಅಲ್ಪ ತಿರ್ತಲ್ಲಿ ಉಂಡತ್ತ, ತಿರ್ತಲ್ಲಿ ತಿರ್ತಲ್ಲಿ ಎನ್ನು ನೇಲ್ಯ ಮೇರ್ನ ಮಗಳನ್ನ ಪುಳ್ಳಿಯವರು ಇಲ್ಲಿ. ತೀರ್ಥಹಳ್ಳಿ ಅಂಚ ಅಂಚ ಎಂಕ್ ಮಾತ ಉಂಡು ಮಾತಾಯ್ತಿ ಅತ್ಯ. ಈ ಇಂದು ಏರು ಮಿತ್ತ ಮಿತ್ತ ಗೆಲ್ಲುಗು ಪೋಪೇನಂತ ಉನಗ ಒಂದು ದಾಯ್ತ ವಿಷಯ ನಿನ್ನ ಇಂಚಿನವು. ಅವು ನಿನ್ನ ತೂನೆ ಎಂಕೊರೋ ಎಂಕಲ್ನ ಗುಂಪು ಇಜ್ಜಾಂದನಾತ ಪೊಸತ್ತು ನನ್ನ ಮಂಡ್ಯ ಚಾಯ್ನರ ಅಂಚೊಂಚೂರು ಕೊಡಿ. ನಿಕಲ್ನ ಗುಂಪು ಉಂಡ ಓ ಗುಂಪು, ನಿಕಲ್ನ ಓ ಗುಂಪು. ಎಂಕಲ್ನ ಎಂಕಲ್ನವ ಕಾವೇರಿ. ಹ್ಮ್ ಕುದಾರ. ಎಂಚಿನ ಎಂಕಲ್ನ ಇಂದು ಸಾಲದೆಪ್ಪನ ಗುಂಪ ಎಂಕಲ್ನ ನಮ್ಮ ಇತ್ತೆ ಈ ಎನ್ನೊಟ್ಟು ಬತ್ತ ಜನ ಅಂಚನೆ ಎನ್ನೊಟ್ಟಿಗೆ ಸುಮಾರು ಉಳ್ಳ ಹಾ ಹಾ. ಮಂಗೇರ್ನಾಕುಲು. ಹಾ. ಅಂಚ ಐಟಮ್ ಮತ್ತ ಪೋಣ ಕಲ್ಪೇರು ಒಂಜಿ ಬರ್ನಾಲ್ ದಕ್ಕೇರು. ಹಾ ಹಾ. ಇಂಚಿನ? ಬರ್ನಾಲ್. ಬರ್ನಾಲ್. ಇಂಚಿನ ಗಾಯ ಅದು. ಬರ್ನಾಲ್ ಬರ್ನಾಲ್ ಕುಡಪ್ಪುನ. ಈ ಗರ್ನಲ್. ಕರ್ನಾಲ್ ಗಂಜಿ ಮಠ ತರ್ನಾಂಡ ಅಂದು ಬಾಜಿಪ್ಪೆ ತರ್ನ ಬರ್ನಾಲ್. ಹಾ, ಗೊತ್ತಾ? ವಿಟ್ಲ ತರ್ನಾಂಡ. ವರ್ನಲ್ ವರ್ನಲ್. ಅಲ್ಲ, ಕೇಂದ್ರದ್ದು ಮಂಗನ ಪೂರ ಮಂಗೆ ಆಯ್ತಾರಲ್ಲ. ಮಂಗೆ ಅಂದೆ. ವಾಸೆಜಂದು ಅಂಚ ನಿಂದು ನಿನ್ನ ಕುಟುಂಬದಾಕಲು ಮತ್ತ ಚೋಲಿ ಹೋಯ್ತಿನ. ಹ? ಚೋಲಿ ಪೋಯಿನ. ಬೂರ್ನೆತ ತಪ್ಪು ಆತೊಂದು ಬೂರ್ನೆಟ ಅಂಡ್. ನಮ್ದು ಇಜ್ಜಿ. ಒಲ್ಲ ಕೈಟ್ ತಪ್ಪು ಇಜ್ಜಿ ಏನನ್ ಬಿಡ್ಬೇಕು ಜಾತಿ. ಒರಿಯಾಡ. ಜಾತಿ ಬಿಡ್ತೀವಿ. ಅಂದ ಅಂದ ಅವತ್ಯ ಏನ್ ನಿಂದೊಂದು ಇಶಾಗೆ ನೋಡುದು ನಿನ್ನ ಪೂಂಜಾಲ್ ಕಟ್ಟೆಡ್ ಮಾತ ತಿನಿಯರ್ ಮಾತ ಬೋಟ್ನ ತಿಕ್ಕುಂಡ. ತೇರಿ ಕರ್ಮ ಮಾರೆ ಪೋಯರೆ ಬಿಡ್ಪುಜೀರು ಕಲ್ಲು ಮಾತ ದಕ್ಕುಂಡು. ಅಲ್ಲೆಲ್ಲ ಕಲ್ದಕ್ಕು ಬೇರೆ. ಅಂದ್. ಮೂಲೆ ಪಟಾಕಿ ದಕ್ಕುಣಿಯ. ಅಂದ. ಎಂಕ್ಲಿಗೆ ಮಲ್ಲ ಮಂಗೇರಿಗೆ ಅಂತ ಅಭ್ಯಾಸ. ದಪ್ಪಗ ಧರ್ಮೋತಿ ಕುಜ. ದೀಪಾವಳಿಗೆ ಅತ್ತು ತುಡರ ಬರ್ಬೋಗೆಂಚಲ್ಲ ದಕ್ಕು ಬೇರೆ. ಎಂಕ್ಲು ಮಂಗೇರು ತೋಟ ಪೋಯಿ ಕೂಡ್ಲೆ ನಾಯಿನ ಬಿಡ್ಪುಣು, ನಾಯಿ ಕುರತ್ತೊಂದು. ನಾಯಿನ ಬಿಟ್ನ ನಾಯಿ ತಿರ್ತೆ ಯಾರು ಪುನತ ನಮ್ಮ ಮಿತ್ತೆ ಪುನತ. ನಮ್ಮ ಅರ್ಲು ಪೂರ. ಈ ತೋಟಗೊಂಡ ನಾಯಿಂದ ಬಿಡ್ಪುಣ. ನಾಯಿ ಕುರತ್ತೊಂದು ಬರ್ಪುಣ. ನಾಯಿ ಕೊರೆತೊಂದು ಮಾತ್ರ ನಿಕ್ಕ ಮರಟ್ಟೆ ಬಲಿಪೇರ ಅಪ್ಪಜ ಮಾರೆ. ಮರತ್ತೆ ಬೈಪೆರ ಆಪುಂಡು. ಬಾತೆರ್ನ ಮಲ್ಲ ಅಲ್ಲ ಆಡ್ಪ ಇಂಕ ಮಾತ ಗೊತ್ತುಂಡು. ಗೊತ್ತುಂಡು. ಅಂಚಂದು ಎಂಕ್ಲ ಪೋಡಿ ಜತ ಎಂಕ್ಲ ಮಿತ್ತೆ ಒಪ್ಪಣತ ಐಕು ಇಂಚ ಪಟಾಕಿ ಸೋರ್ದು ಪಟೋಳನ್ ದಕ್ಕುಂಡು. ಪಟೋಲ ದಕ್ಕುಣತ್ತು ದಕ್ಕುಣಗ ಪಟೋಲ ಪುಡವನೆ. ನಿನ್ನ ಮರ್ಲಿಗೆ ಸೂ ಐತಿ ನಾ ಪೋಪೆ. ಬೋಡ್ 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 ಬಾತೆ. ಬೆಚ್ಚ ಮಂಡೆ ಹಚ್ಚೋಡುಲ್ಲೇನು. ಉಂದಾ? ಹಾ. ಹಾ. ಆಂಡ ಐಡ್ದು. ಯಾನ್ ಎಂಕ್ ಮಾರೆ ಕೋಡೆ ಒಂಜಿ ಬೋಂಡ ತಿಂದನೆ ಹೇನೆ ಐಕ್ ಬೋಂಡ. ಓಲೋ. ಬೊಂಡ ಓ ಬೊಂಡ. ಬೊಂಡ ಅವು ಇಂದು ಬಣ್ಣಂಗಾಯಿಲತ್ತು ಬೊಂಡಲತ್ತು ನಡುವುತಾವು ಬೋಂಡ. ಕರ್ಕ್. ಕರ್ ಇವರ ತಿಕ್ಕ ನಿನ್ನ ನರ್ಕ್ ಬೇರೆ ಮಂಟೆ ಸಮಾಜ. ಹಾ, ಬೋಂಡ ತಿಂದಾನ. ಬೋಂಡ ತಿಂದ. ಬೊಂಡ ಆ. ಬೊಂಡ ತಿಂದನೆಕ್ ಎಂಚಿನ ಮಾರೆ ಕಲ್ಲು ಮಾತ ದಕ್ಕು ನೀನು ತಿಕ್ಕಂಡ ರಡ್ಡ್ ರಡ್ಡ್ ಕಲ್ಲು ದಕ್ಕೆ ಮತ್ತೊಂದು ಪಿರ ದಕ್ಕೆ ಒಟಾರೆ ದಕ್ಕೆ ಬುಕ್ಕ ಬಲ್ತೊಂಬತ್ತಿ. ನಿಕ್ಕಿ ಇಂಚಿ ಪೊಂಜಿ ಕಲ್ಲು ಮಂಡೇ ಮುನಿ ಬುಡ್ದುಂಡ. ದೈ. ಒಂದು ಒಟ್ರಾಶಿ ವಾತೇರು. ಒಟ್ಟಾರೆ ಇತ್ತು ಒಂಜಿ ಮಂಗನ ಹಾಕ್ಲತ್ತ. ಅಂತ ಇಂದು ಅವತ್ತೆ ಇತ್ತ ಅಂದುಂಡತ ಏ. ಮುತ್ತ ಗುಬ್ಬಿಜ್ಜ. ಯಾನೆಂಚಿನ ಅಂಗಿ ಬಾರ್ದಿನ. ಮಂಗೆ ಅಂಗಿ ಬಂಡ ಮಾರೆ. ಬಾಸೆ ಜಂದಿನ ಇಂದು ಓ ಏನು ಉಕ್ಕುದಿತ್ತ. ಕೊತ್ತು ಅವು ಕಂಡ್ರೆ ನೆಲ್ಪಾಡ್ದು ತಿನ್ನೇರೆ ಕೊರಂದಿತ್ತು. ತಿನ್ನೇರ ಮುಳ್ಪೊಂಡತ. ಹತ್ತಿ ಆಯನ ಮಂಡಿಡ ಚಲಿಕ್ಕು ಬಾರ್ದಿನ. ಮರಲೆಲ್ಲ ಕತ್ತಾರೆ ಇದೆಲ್ಲಕ್ಕೆ ಮುಲ್ಪೊಂಜಿ ಬಾರಿ ಮಲ್ಲ ದನಿ ಉಂಡು ಮಲ್ಲ ಜನ. ಮಲ್ಲದ. ಮಲ್ಲ ಮಲ್ಲ ದನಿಂದತ್ತು ದನ ಜುವ ಮಲ್ಲ. ದಾಲ ಎಡ್ಡೆ ಬುದ್ಧಿ. ಮನದನಿಯ. ಮನದನತ್ತು ಮಲ್ಲ ದನಿ. ದನಿ. ಹ. ದನಿನ ಬುಡಜ್ಜಿ ಅಪ್ಪೆ ಬಾರಿ ಎಡ್ಡೆ. ಅಪ್ಪಿನ ಮದಿಮೆ ಇನ್ನ. ನನ್ನ ಪದೆಪ್ಪು ದೀಪ ನಿನ್ನ ದನಿನ ಬುಡೆ ಬುಡದ್ದಿ ಅಪ್ಪೆಗೆ. ಅಪ್ಪೆ ಅಂದಂಟ ನಂಗೆ ಖುಷಿ ಆದ ಬಣ್ಣ. ಹಾ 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 ಹಾ. ಅಂಚ ಆ ಬುಡದ್ದಿನ ಅಪ್ಪೆ ಅಜ್ಜಿ. ಈ ನಿಕ್ಕೆ ಬೀಲೋಡ್ ಹಾಕುವ ನಿಮ್ಯಾ. ಪಂಡಜಿಂದ వచ్చಿ ದನಿನ ಬುಡದ್ದಿ ಅಪ್ಪೆಲೆ ಕಾಂದ್ ಹಾ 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 ನಂಕೊಂಜಿ ಬಾರಿ ಎಂಕ್ಲ ಮಂಗೇರ್ ಮಾತ ಐಟ ಪೋಂಡ ಎಂಕ್ಲ ಮಾತ ಪೇರಳ ಮಾತ ಕೊಯ್ನಾಕ ಪರ್ನಿ ಇಂಚ ತೋಜಾರ ಉಂಟು. ಹಾ ಹಾ ಕೇರಳಡ್ ಕೊಯ್ನಾಗ ಕೇರಳಡತ್ತ ಕಾಸರಗೋಡು ಪೇರಳ ಕೊಯ್ನ ಪೇರಳ ಪೇರ್ಲತ್ತು ಪೇರಳೆ ಪೇರಳ ಪೇರೋಳು ಪೇರೊಲತ್ತು ನೇರೊಳು ಪೇರಳ ಐನ್ ತಿನೇರ ಬಣ್ಣಗ ಪೊಂಜು ಇಂಚ ಪರ್ಂದು ತೋಜ ಅದಿಂಚ ಲೆಪ್ಪುಡು ಬಲ ಬೊಕ ಎಂಕ್ಲ ಕಿನ್ನಿ ಮಂಗೇರ್ ಮಾತ ಪಕ್ಕ ಪೋಪ ಎಂಕ್ಲ ಪೋಡಿ ಅಂಚೂರು ಅಂದ್ ಬೊಕ ಇಂಚ ದೀದ್ ಬಲ್ಪೇರು ಎಂಕ್ಲ ತಿನ್ಪ ಈ ಜನ ಉಂಡತ ಕಂಡನಿ ಪೊಂಜನ ಕಂಡನಿ ಮಾತ್ರಾಣಿ ಮುರಾಣಿ ಇಂಜೆನ್ನ ಸಮ್ಮಲಿನ ಮಗನು ಡಿಮ್ಮ ಮಲ್ತಿ ಕೆರ್ನ್ಯ ಹಿಡ್ದು ಬಾವೇಂದ ನೀರ ಅಪ್ಪ ಬಾವೇನಿ ಬಾವೆ ಮಂಗ ಬಾವನ ಕೆರ್ನಿ ಕಿರ್ನ ಹಾ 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 ಎಂಕಾನಿ ಆನಿದಾಲ ಉಂತಿಲ್ಲ ಡಿಮ್ಮು ಅಲ್ತ ಕಿರ್ನ ಡಿಮ್ಮು ಮಲ್ತಿ ಕೆರ್ನ ಅತ್ತ ಮಾರ್ಯ ಡಿಮ್ಮ ಮಲ್ತೀನಿ ಬೇಡಿ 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 ಹಾಕಿನ ರೆಡಿ ಹಾ ಹಾ ಹಾಕದು ಸೈತೀನಿ ಸೈತನಿ ಧನಿಯಾ ಧನ್ಯ ಮರಳೆಲ್ಲ ಕಾಚಾರಲ್ಲಿ ಮತ್ತು ಮಂಗೆತ್ತ ಎಂಕ ಅಂದಾಜು ಅಪ್ಪ ನಿಕ್ ಬೊರ್ಚನ್ನ ಊರು ಅಂದಾಜು ಆಪುಂಡ ಬೊಡೈನ ಅಂದಾಜು ಆಪುಂಡು ದನಿ ಗುಂಡು ಹಾಕಿದ್ ಕೇರ್ನ ಕೆರ್ನಿ ಹಾ ಹಾ ಅಂಚ ಈತ ಇದೇ ಶುರುವತ್ತಿನತ ನಿಕ್ ಗೊತ್ತಾಗುಜಿ ಒಂದ ಮೂಲೆ ಜಾಗ್ರತೆ ಇರ್ತಿರ್ತೀನಿ ಗಿಯಾ ಏನನ್ನ ನಮ್ಮ ಮಕ್ಳು ಬೆರಿವತ್ತನ ತಲ್ಪಾಡ್ದು ಪುಂಜಾಲ ಅಟ್ಟಿ ಹಿಡ್ದು ಅಂದ ತಾಯಿಗ್ ಬ್ಯಾ ದಾಯಕ್ ಬಂಡೆ ನಕ್ಕಲ್ ನಡೆದಂತ ಹುಷಾರುತ್ತೆ ಐಕಿ ಈ ಏನ್ ಏನ್ ಮಾತ ಪ್ರತಿಭಟನೆ ಮಾತ ಮಲ್ಪೆ ಹೆಚ್ಚಿನ ನನ್ಕ ದಾಲ ನಾ ಮಾಡೋ ವಿರುದ್ಧ ದಾಲ ಬತ್ತೇರ್ನ ಪ್ರತಿಭಟನೆ ಮಾತ ಮಲ್ಪೆ ಎಂಕ್ಲಿಗ್ ಮುಲ್ಪದ ಮಂಗನಗ್ಲೆ ಗೊತ್ತೇ ಇದ್ದಿ ಬೊಕ್ಕ ಈ ಎಂಚಿನ ಈ ಬಜ್ಜಿ ಮಂಗೆ ಮರೆ ಮಣಿಪಂದಗುಂಡ ಮಾತಿರ್ಲ ನಮ್ಮನ್ ಮಂಗೆ ಆಲ್ಪೇರಿ ಪ್ರತಿಭಟನೆ ಉಂಟು ಇಂಚ ಪ್ರತಿಭಟನೆ ಚಂದನ ನಮ್ಮ ತಿರುಗುದುನ್ ತೋಡು ಇಂಚ ಹಾ. ಅಂಚ ತಿರುಗುದುನ್ ತೋಡು. ಇಂಚ ತಿರುಗುದುನ್ ತೋಡು ನತ್ತಿ. ಜೆ, ಅಂಚ ತಿರುಗುದುನ್ ತೋಡು ನತ್ತಿ. ಬೊಕ್ಕ ಇಂಚ. ತಿರುಗುದ ಆಕಳು ಇಂಚ ನಮ್ಮನ್ನ ಬೇರಿ ಬತ್ತಮ್ಮಣ್ಣ ತಿರುಗುದುನ್ ತೋಡು ಇಂಚ. ಅವು ತಿರುಗುದುಂತು ಇಂಚ ಅಪ್ಪ ಪೊಡಿಯರು. ಓ ಅಕಲು ಪೋಡಿಪನ ನಮ್ಮೆಲ್ಲ ಪೋಡಿಪಾವು ಹಾ. ಆತಾ ಹಾ. ಇಟ್ಟು ಸೆಪರೆ ಖುಷಿ ಅಡಿಕ್ ಬೊಕ್ಕ ಇಂಚ ಬೊಕ್ಕದಾಲದ್ದಿ ಬೊಕ್ಕ ಇಂಚೊಂಜಿ ನೋಪುನಾಗ ತಿರ್ಗಾದ ಇಂಚಿಡ್ದೊಂಜಿ ಡಿಬ್ಬದಿ ನಾಮ ಪೋದ್ದು ಹ್ಮ್. ಅಕಲ್ಡ ಪೋದಾವುಡು ದಿದ್ದು ಎಚ್ಚೆಂಬಿ ಮಾತನೆ ನಮ್ಮ ದಿಬ್ಬದಿಯರ್ ಎಂಚಿನ ಅಕಲ್ ಡಬ್ಬಡುಗಳು ನಿಪ್ಪೇರ ಡಬ್ಬಡತ್ತ ಆಕಳು ಇಂಚ ತಿರುಬಣ್ಣಗ ಕೈತು ತಂದೆಲ್ ಬತ್ತೋನು ಕಲ್ಲು ಬತ್ತಾರ್ಪೆ ಏ ತಂದೆಲ್ ಎಂಚಿನಂತಲ್ಲ ಡಿಬ್ಬ ದೀದ್ ಪೋದಾవుడు ಏರ್ ದೀತಿ ನಿಂದು ಗೊತ್ತಾಯಿರವಳ್ಳಿ ಅಂದ ಹ್ಮ್ ಮುರಣಿ ಏನೋರ ಬೊಂಡೋಡ್ ದಾಕದೆ ಅಂದ ಬೊಂಡ ಇಂಚ ಓಟ ಅಂತ ಪರಿಯೆ ಹಾ ಬೊಂಡೋಗದಕ್ಕನ್ನ ನಿನ್ನ ಮಾರ್ಲಿಗೆ ಸೂಯ್ತು ಬೊಂಡ ಫರ ಇಂಚನ ಆ ಜನ ಬತ್ತದ ಇಂಚ. ಬೊಂಡೊಂದು ಹಾಕಿನಿ ಬೊಂಡನು ಬೊಂಡನ್ ದಕ್ಕದ ಜಿ ನೀರಿನ ಪಡ್ದು ಓಟೆನ್ ದಕ್ಕಿನಿ ಮಾಂಗ ಅಚ್ಚ ಈ ಸಗ ತಲ್ಪು ಈ ನಿಂದ ಕೆಲವು ವಿಷಯ ಕಲ್ಪೆರ ಉಂಡು ಇದು ರೆಡಿ ಉಂಟು ಅಣ್ಣ. ಏನುಲ್ಲೆತ್ತ ಉಂಟು ಅಣ್ಣ. ಏನ್ ರೆಡಿ ಉಂಟೆ ಏ? ರೆಡಿ ದಿನ ಉಂಟೆ ಏನ್ ರೆಡಿ ರೆಡಿ ಉಂಟೆ ಇಂತ ರಡ್ಡು ದಿನ ರೆಡಿ ಉಂಟೆ ಐನ್- ರೆಡಿ ಉಂಟೆ ಉಂಟೆ ರೆಡಿ ದಿನ ಉಂಟೆ ಐನ್ ಸರಿ ಬಗಲ್ ಹಾ. ಎಂಕ ಬಂಗ ಆಪುಂಡು ಬೊಕ್ಕ ಮಂಗೇರ್ ಲಂಚ ಬಗಲ್ ದಂದ ಅನ್ಪೇರು ರಡ್ಡಿ ದಿನ ಉಂಟೆ ಉಂತುದು ಆ ದನಿ ಓಂಡು ತೋಜ ಆ ದನಿ ಬರ್ಪುನತ ಆ ಜನ ಬಣ್ಣಾಗ ಆ ವಿಷಯ ಅಂದತ ಮಾರೆ ನನ್ನ ಬೊಕ್ಕ ಎಡ್ಡೆನ್ನಾಗಿ ನಿಕ್ಲಿ ಎನ್ನ ಕಾಯ್ಟಿದ್ ಮಾಲ್ಪವನತ್ತ ದನಿಗ್ ಮಾತ್ರ ಏನ್ ತೋಜಾಯಿನ ದನಿ ಅವಡು ಏ ಅನುಲೆ ಒಟ್ಟು ಗಿತ್ತನಾಗ್ಲಿಂದ ಹೆಜ್ಜಿ ಆ ಜನನು ಬೊಲ್ಚದ ಆ ಜನನ ಮಾನ ಮರಿದ್ದಿ ಮರ್ಯಾದಿದ್ದೆ ಅನ್ಲೆಕ್ಕ ಕಡಪುಡ್ಕ ತುಕ್ಕ ದಾನೆ ಸತ್ಯ ವಾ. ಈ ಆತ ಮಲ್ತನ ನಿಕ್ಕಂಗ್ಲ ಸಣ್ಣ ಆ ಒಂಜ್ ಮಲ್ಪುಗ ಮಲ್ಪುಗ ಪೋಯ್ ಬೈ ಬೈ. ದನಿ ಮರ ಮರನೆ ಲಾಗ್ಯಂದು ಕಾಯಿ ಬಂದು ತಿನ್ನ